ನಿಕುಲು ಕೇನುಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕುಲು ಕೇನುಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಪನ್ಪೆಗೇನಲೆ ಮೂಜಿನಾಡದ ಮಾಯು ಕಟ್ಟದ ಪಾಡ್ದನ. ಕಡಲ ತೆಲಿಂಡಗೆ, ಭೂಮಿಯೊರಿಂಡಗೆ, ಪುಂಚದ ಮಣ್ಣಾಂಡಗೆ, ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ. ನಮ್ಮ ಪುಟ್ಟುಗು ಆಯಿ ಅಮ್ಮೆ ಭೂಮಿ ಪುಟ್ಟುಗು ಬೆಮ್ಮೆಗೆ, ಬೆನ್ನಿ ಬೇಲೆಗು ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ. ಕಾಡ ಪುರ್ಪಗು ತೋಡ ನೀಡುಗು ಅಡ್ಕದ ಕೂಪಾಲೆಗು ನಂಬಿ ನಾಡುಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗು. ತೆನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ. ಪನ್ಪೆಗೇನಲೆ ಮೂಜಿನಾಡದ ಮಾಯು ಕಟ್ಟದ ಪಾಡ್ದನ. ನಿಕುಲು ಕೇನುಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಸಂತು ಮುದ್ರಾಡಿ ಯುವ ಕವಿ ಸಾಹಿತಿ, ತುಳು ಕವಿತೆದ ಗೊಂಚಲು ಬರವು ತುಡರು ಬೊಕ್ಕ ಭಾವತರಂಗ ಬೂಕು ಭೂಮ್ಯಪ್ಪೆನ ಮಟ್ಟೆಲುಗು ಲೋಕಾರ್ಪಣೆ ಆತಂಡು. ಬೊಂಬಾಯಿದ ಕೊಡಿ ಎತ್ತಿನ ತುಳು ವಿಚಾರಗೋಷ್ಠಿ ಅಂಚನೆ ಬೊಂಬಾಯಿ, ಪುಣೆ, ಉಡುಪಿ, ದುಂಬಾಯಿ ಜಾಗೆಲೆಡು ಕವಿಗೋಷ್ಠಿಲೆಡು ಪಾಲ್ ಪಡೆದು ಇತ್ತೆ ತುಳು ಕತೆ ಬೋಂಟೆ ಮುಡೆ ಒಂದುಲ್ಲೇರು. ಇತ್ತೆ ಆರು ತೊಟ್ಟಿಲ್ಡು ಪಾಡುನಂಚಿನ ಬಗೆಟ್ ಪಾತೇರುವೇರು. ಸೋಲ್ಮೆಲು. ಯಾನ್ ಸಂತು ಮುದ್ರಾಡಿ, ಮುಂಬೈ. ಸುರುಕಾದ್ ತುಳು ಸಾಹಿತ್ಯ ರತ್ನ ಮಹೇಂದ್ರನಾಥ್ ಸಾಲೆತ್ತೂರು ಅಂಚನೆ ತುಳು ವರ್ಲ್ಡ್ ರೇಡಿಯೋ ಕೂಪೆದ ಮಾತ ಮೋಕೆದ ತುಳು ಬಂಧುಲೆಗ್ ಸೊಲ್ಮೆ ಸಂದಾಯಿತ ಮಲ್ತೊನುವೆ. ತುಳುವಾ ಬದುಕು ಪಂಡ ಅವು ಸನಾತನ ಧರ್ಮದ ಮೂಲ. ನಮ್ಮ ಪಿರಿಯಕುಲು ಅಯಿನ ದುಂಬು ಕನತ್ಂಡಲ ಎಗ್ಗೆ ಬುಡುದು ಬದುಕುನ ನಮ ಪರಪುದ ಪುರಬುದ ಅಂತೆ ಮೂಲ ಬದುಕದ ಇಚಾರ ಆಚಾರೊಡು ಅಜತತ್ತೊಂದುಲ್ಲಾ ಪನ್ಪುನವೇನು ಒತ್ತೊನುಡಾಪುಂಡು. ನರಮಾನಿ ಪುಟ್ಟುಡ್ದು ಸಾವು ಮುಟ್ಟ ಬದುಕದ ಇಸೇಸ ಆಚರಣೆನ ತನು ತಂಪುನು ನೆಂಪು ಮಲ್ಪರೆ ತುಳು ವರ್ಲ್ಡ್ ರೇಡಿಯೋದ ಕಾರ್ತೆಲ್ ತಿಂಗೊಲ್ದ ತುಳುವ ಬದುಕದ ನಡಕೆ ಲೇಸದ ಅಟ್ಟನೆ ಪೊರ್ಲುಡು ಕೊಡಿ ಎತ್ತಡು ಪಂಡುದು ಎಡ್ಡೆಪ್ಪುನು ಬಯಕೊಂದು ಬಾಲನ ತೊಟ್ಟಿಲು ಪಾಡುನ ಇಸಯದ ರೂಟು ಎನ್ನ ರಡ್ಡು ಪಾತೆರನು ನಿಕಲ್ನ ಒಟ್ಟುಗು ಪಟ್ಟೊಂದುಲ್ಲೆ ಬಂದುಲೆ. ಗಂಧ ಪುರ್ಸಾದ ಕಡ್ಸಲದ ಕುಡಿಟು ಎಡ್ಡ ನುಡಿಪು ಮದಿಪು ದುಲೈಡು ಮಾಯೊಡು ಕಾಪುನ ನಮ ನಂಬಿ ದೈವ ದೇವೆರು ಅಂಚನೆ ಹಿರಿಯಕಲನ ಬೆರಿಸಾಯಡು ಪೊಣ್ಣು ಮಗಲು ಪೊರ್ಲ ಪೊರ್ತುಡು ಏಳು ಪಜ್ಜೆನ ದೀದು ರಡ್ಡು ಉಡಲು ಒಂಜಾದು ತನ್ನ ಕಣ್ಣನ ಕುಟುಂಬದೊಟ್ಟುಗು ಪೊರ್ಲುಡು ಸಂಸಾರ ಮಲ್ತೊಂದು ಬಂಜಿನಾಲು ಆದ್ ಪುಟ್ಟಾಯನ ಅಪ್ಪೆನ ಇಲ್ಲಿಗೆ ಬತ್ತದು ಪೊರ್ಲುಡು ಪೆದ್ದುದು ಒಂಜು ಜೂವ ಪೋದು ರಡ್ಡು ಜೂವ ಆಪುನ ಪೊರ್ಲೈಸಿರದ ಗಳಿಗೆ. ಮುಜಿನೇ ದಿನಡು ಮುಚ್ಚಲಮೆ ಏಳಡಿ ಏಳಣಮೆ ಅಂಚನೆ ಇಲ್ಲದ ಪೊಣ್ಣು ಮಗಲು ಪೆದ್ದುದು 14ನೇ ದಿನ ಕರಿಂಡ ಪೆರಿಯಮೆ ಸೂತಕ ಕರಿಯುಂಡು. ಈ ಪೊರ್ತುಡು ಇಲ್ಲದ ಮನೆ ಮಂಚಾವನು ಶುದ್ಧ ಮಲ್ತದು ಇಲ್ಲದ ಕೊಡಿ ಅಡಿ ಅಂಚನೆ ಇಲ್ಲುಡುಪ್ಪುನ ಮಾತ ಜನ ಮಂದೆನ ಮುಂಡುಗು ದೇವರನ ತುಳಸಿ ತೀರ್ಥ ತಲ್ತದು ಶುದ್ಧ ಮಲ್ಪುವೆರು. ಪೊಣ್ಣು ಮಗನ ಪೆದ್ದುದು 14 ದಿನ ಕರಿದ ಅನಗ ಕೂಡು ಕುಟುಂಬ ಪತ್ತಪ್ಪೆ ಜೋಕುಲು ಒಟ್ಟು ಸೇರ್ದು ಪೊದ್ದೆರು ಬಿನ್ನೆರು ಗಣ್ಯನ ನೆತ್ತದು ಅಪ್ಪೆ ಮಟ್ಟೆಲ್ಡು ಪುಟ್ಟಿ ಬಾಲನ್ನು ತೊಟ್ಟಿಲ್ಡು ತೂಂಕುದು ಪುದರ ದೀಪುನ ಕಿರಮ ಇಲ್ಲದ ಹಿರಿಯಕ್ಕಳು ಮಲ್ಪುವೆರು. ಪಡ್ಡಾಯಿ ಮುಗಲ್ದ ಮದೆಟ್ ನೇಸರೆ ಕಂತುನಗ ಪಕ್ಕಿ ಪಿರಣಲು ಗೂಡು ಸೇರುನಗ ಎರುಪೆತ್ತ ಕೈ ಕೆಂಜಲು ಪಿದ ಸೇರುನ ತನುಕು ತಂಪು ಕೊರುಪುನ ಬಯ್ಯದ ಪೊರ್ತುಗು ಪುಟ್ಟಿ ಬಾಲನ್ನು ತೊಟ್ಟಿಲ್ಡು ತೂಂಗುದು ಪುದರ ದೀಪುನ ಕಿರಮ ಪಿರಾಕೃಣ ತುಂದು ಬೈದಂಡು. ಆಡ ಕಾಲ ಪೊರ್ತು ಪಗ ತೊಂದು ಪೋಯಿಲಕ ಇತ್ತದ ಕಾಲಡು ನೇಸರ ನೆತ್ತಿಗೇರುನ ಮಧ್ಯಾಹ್ನದ ನಡು ದೊಮ್ಮುದ ಪೊರ್ತುಗುಲ ಬಾಲನ್ನು ತೊಟ್ಟಿಲಿಗೆ ಪಾಡದು ಪುದರ ದೀಪುನ ಲೇಸು ಆವೊಂದುಂಡು. ತೊಟ್ಟಿಲ್ಗೆ ಪಾಡದು ತೂಂಕುನ ದಿನ ಬಾಲನ ಪೊರ್ಲುಡು ಮೀಪಾದು ಪೊಸ ಅಂಗಿ ಕುಂಡು ಪಾಡುದು ಐತ ಮಲ್ತದು ಎರಡಲಾ ಕಣ್ಣದ ಕರ್ಕಟ ದಿಟ್ಟಿ ನಾಟಂದಿಲಕ ಮೈತ ಮಲ್ಲ ಕಪ್ಪು ತರೆ ಬೊಟ್ಟು ದೀಪೆರು. ಮರದ ತೊಟ್ಟಿಲನು ಇಲ್ಲದ ಕುಬಲ್ದ ನಡುಟು ಉತ್ತು ಬಲ್ಲುಡು ಬಿಗಿತ್ತು ಕಟ್ಟುದು ಕುಕ್ಕುದ ತಪ್ಪು ಪೂ ಪಿಂಗಾರಡು ಐತ ಮಲ್ಪುವೆರು. ಬಾಲದ ಅಜ್ಜಿ, ಬಾಲದ ಅಪ್ಪೆನ ಅಪ್ಪೆ ಬಾಲನ್ ಬಾಲನ ತೊಟ್ಟಿಲಿಡು ಜೆಪುಡಾವೆರು. ಅವೆಡ್ದು ದುಂಬು ಬಾಲನ ಕೈ ಕೈ ಪಗತೊಂದು ತೊಟ್ಟಿಡುದು ತಿರ್ತು ಮಿತ್ತು ಮೂಜಿ ಸುತ್ತು ಬರ್ಪಾವನ ಕಿರಮ ಉಂಡು. ಅವೇ ಪೊರ್ತುಗು ಬಾಲದ ಪುದರ್ ದೀಪೆರು ಬಾಲದ ತಮ್ಮಲೆ, ಬಾಲದಪ್ಪೆನ ಮೆಗ್ಗೆ ಅತ್ತಂಡ ಪಲಯೆ. ಬಾಲದ ಕಿಬಿಟ್ ಮೂಜಿ ಸರ್ತಿ ಪುದರ್ ಪಂಡುದು ಪುದರ್ ದೀಪಿನ ಕಿರಮ ಪಿರಾಕಡ್ದು ನಮ್ಮ ಹಿರಿಯಕಲ್ ಹಿಡ್ದು ನಡತೊಂದು ಬೈದಂಡು. ಇತ್ತ ಬಾಲದ ಅಪ್ಪೆ ಅಮ್ಮೆ ಅತ್ತನ ಇಲ್ಲದ ಪಿರಿಯಕುಲು ಪುದರ್ ದೀವಲಿ. ತುಳುನಾಡದ ಮಣ್ಣಡು ಜಾಗೆ ಪಗತೊಂದು ಪೋಯಿಲಗ ಕಟ್ಟು ಕಟ್ಲ ಲೇಸ್ ಕಜ್ಜೆ ಪಜ್ಜದ ಕ್ರಮ ಪಗತೊಂದು ಪೋಪುಂಡು ಪನ್ಪಿನ ಇಸಯ ಮಾತೆರೆಗ್ಲ ತೆರೆದಿತ್ತಿನ. ಎಂಕ್ ತೆರಿನಾಥ್ ಇಸಯನ ಪೊರ್ಲುಡು ಪಟ್ಟೊರೆ ಅವಕಾಶ ಮಲ್ತು ಕೊರಿನ ಮಹೇಂದ್ರಣ್ಣೆ ಅಂಚನೆ ತುಳು ವರ್ಲ್ಡ್ ರೇಡಿಯೋ ಕೂಪೆದ ಮಾತ ಬಂಧುಲೆಗ್ ಕುಡೋ ಅರಸಲ್ಮ ಸಂದ ಒಂದು. ಎನ್ನ ಈ ಪಾತೆರೆಗ್ ಅಕೇರಿದ ಬೊಟ್ಟು ದೀವೊಂದುಲ್ಲೆ ಬಂದುಲೆ. ಸೊಲ್ಮೆಲು.